ಇಂಚಾಗ ಕದ್ರಿ ಬಾರೆಬೈಲು ವಾರಾಹಿ ಪಂಜುರ್ಲಿ ದೈವಗ್ ಪರಕೆ ನೇಮ ಒಪ್ಪಿನ ವಿಷಯದ ವಿವಾದಡು ಕದ್ರಿ ಬಾರೆಬೈಲ್ದ ಜಾರಂದಾಯ ಬಂಟ ವಾರಾಹಿ ಪಂಜುರ್ಲಿ ದೇವಸ್ಥಾನದ ಆಡಳಿತ ಸಮಿತಿ ಗೌರವಾಧ್ಯಕ್ಷರು ರವಿ ಪ್ರಸನ್ನರು ತಮ್ಮಣ್ಣ ಶೆಟ್ಟರ ಮಿತ್ತು ಮಲ್ತಿನ ಆಪಾದನೆಗೆ ಶ್ರೀ ಕ್ಷೇತ್ರ ಕೊಂಡಾನಡು ಬತ್ತದು ಮಾಪು ನಟದು ಶ್ರೀ ದೈವಲಿಗೆ ತಪ್ಪು ಕಾಣಿಕೆ ಒಪ್ಪಿಯಾಯರು. ಎನ್ನ ಆರಾಧ್ಯ ದೇವರು ಸೋಮನಾಥ ವಂದನೆ ಮಂತೊಂದು ಎಂಕಲ್ನ ಬಾರಿ ಕಾರ್ಣಿಕದ ಕೊಂಡಾಣದ ಮೂವರು ಕ್ಷೇತ್ರಗಳಿಗೆ ಅಡ್ಡಬೂರೊಂದು ಇನ್ನೊಂದು ಪತ್ರಿಕಾ ಗೋಷ್ಠಿ ನಿರೀಕ್ಷಿತವಾದಲೇ ಇದ್ದ ಒಂಜಿ ರೀತಿ ಅನಿರೀಕ್ಷಿತ ಅಲ್ಲ ಒಂಜಿ ಅನಗತ್ಯ ವಿಚಾರ ದಾದನ ಒಂಜಿ ಸಂದರ್ಭಡು ಎಂಕಲ್ನ ರವಿ ಪ್ರಸನ್ನರು ಅರ್ನ ಬಾರಿ ಎಲ್ಲಿ ಒಂದು ತಪ್ಪುಡ್ದ ಹತ್ರ ಒಂಜಿ ಈ ವಿಷಯ ಗಂಭೀರವಾದ ಒಂಜಿ ಪರಿಸ್ಥಿತಿ ಕೊಂಡಾಣದ ಪುದರ್ದೆತ್ತೆ ನಡೆದ ಹತ್ರ ಈ ಪರಿಸ್ಥಿತಿ ಎತ್ತುಂಡು ನಿಜವಾದಿಂದ ಎಟ್ಟು ತುಯರ್ಪಣ ದಾಲಜ್ಜಿ ಆರೆಲ್ಲ ಪಾಪ ತೆರಿದು ಬಂತನ ಹತ್ತವು ಅವು ಬೇತೆಯರ ಫೋನ್ ಮಂತಿರು ಬಂದಿದ್ದು ಆರು ಅಂಚೆ ಕೊಂಡಾಡದು ಬಂಗಾರ ಕಂಡಿದ್ದರಿಗೆ ಅಂಚೆ ಕಂಡಿದ್ದರಿಗೆ ಅಂತ ಬಂದಾಗ ಬಾಯಿ ತತ್ತದು ತಮ್ಮಣ್ಣನ ಪುದರ್ ಬೈದಿನಿ ಅಂಚೆ ಐನು ಹಿಡ್ದ ಹತ್ರ ಐನಿತ್ತ ದೇವರ ತಂಡ ಆರ ಕೊಂಡಾಣಡು ಕ್ಷಮಾಪಣಿಕೆಯನ್ನು ಮುಖಾಂತರ ಐನು ಅಡೇ ಇತ್ಯರ್ಥ ಮಂತು ಬಿಡ್ತುಂಡು ಈ ಪ್ರಕರಣ ಇನಿಕ್ಕೆ ಇಡೀಗೆ ಅಂತ್ಯ ಹೊಡತ್ತಂದೆ ಅಂದೇಳಿದ ಮಿತ್ತಿಗೆ ದಯಮಂತ ಜನ ಎರಡು ಜನರ ನಟನೆ ಎಂಜಿನ ಅಂದ್ಕೊಂಡ ಈ ವಿಚಾರನು ನನಂಜಿ ಪ್ರಸ್ತುತ ಓಲ್ಲ ಪಾತಿರುಚಿ ಒಂದು ಇತ್ಯರ್ಥ ಆಯ್ನ ವಿಚಾರ ಆ ಒಂದೇ ನಿಕ್ಕಲು ದುಂಬುಲ ದೋಸೆಯಲ್ಲು ನನ್ನ ದೋಸೆ ಅಲ್ಲ ಅದೇ ನಿಕ್ಕಲು ಉಪ್ಪುಲೆ ಗೊತ್ತಾಣತ್ತೆ ನಿಕ್ಕಲು ನಿಕ್ಕಲು ನಡಪವನ ಕ್ಷೇತ್ರಕ್ಕೆ ಎಡ್ಡ ಪುದರ್ ಬರಲ್ಲ ನಿಕ್ಕಲು ಹಿಡ್ದ ಹತ್ರ ಅಂಚೆ ಐನು ಹಿಡ್ದ ಹತ್ರ ಎಂಕಲೆಗೆ ಒಂದು ನಿಕ್ಕಲೇನು ಒಗ್ಗಟ್ಟು ಮಂತಿನಕ್ಕೆ ಎಂಕಲ ದೈವಲು ಒಂದು ಎತ್ತ ಐನಕ್ಕೆ ಎಂಕಲೆಲ್ಲ ಒಂದು ಭಾರಿ ಆತ್ಮ ಸಮಾಧಾನ ಉಂಟು ಗೊತ್ತಾಣತ್ತೆ ಅಂಚೆ ಐನು ಹಿಡ್ದ ದಯಮಂತದ್ದು ಈ ಹಿಡಿದ ಪಕ್ಕ ನಿಕ್ಕಲು ದುಂಬು ಎಂಚೆತ್ತಾರೆ ಅಂಚೆನೆ ಉಪ್ಪುಲೆಂದು ಬಂದದ್ದು ಅನ್ನ ದೇವರದ್ದು ನಟುಣ್ಣ ಮಾಧ್ಯಮ ಮಿತ್ರರು ಕೊಂಡಾಣ ಕ್ಷೇತ್ರದ ಪುದರ್ದೆತ್ತಿ ನಡೆದ ಅವರ ಕೊಂಡಾಣದ ತಂತ್ರಿದಾರ್ವಕ ಆಡಳಿತ ಮಂಡಳಿ ಲೆತ್ತಿನೆಕ್ ನಮ್ಮ ಇನಿ ಬೈದ ದೈವದ ಪಿಲ್ಚಂಡಿ ದೈವದ ಎದುರುಲ್ಲ ಬಂಟ ದೈವದ ಎದುರುಲ್ಲ ಪ್ರಾರ್ಥನೆಡು ತಮ್ಮಣ್ಣ ಶೆಟ್ಟರು ದಾದಮಾತ ಧರ್ಮರಸು ಜಾರಂದಾಯಗು ಮಾತ ಪಂತೆರ ಇನ್ನು ಮಾತ ಬಿಡ್ತೆ ವಾರಾಹಿ ಪಂಜುರ್ಲಿ ಅಸ್ತಿತ್ವನೇ ವಿಷಯ ಬತ್ತನ ವಿಷಯ ಅಲ್ಲ ಮಾತ ಬುಡಿಯೆ ನನ್ನ ಮಾತ ಯಾನು ಪಾತೆರ ಪಿರದ ತೊಂಡೆ ಅಂದ ಆರು ಪಣ್ಣೆಡ್ದ ಅವರ ಯಾನಲ್ಲ ದಾದ ಮಾತ ಪಾತೆರ್ದೇನ ಐನು ಪಿರದೆತ್ತೊನ್ವೆ ಎಂದು ಪಂಡೆ ಕೊಂಡಾನ ಕ್ಷೇತ್ರಡು ಕೊಂಡಾನದ ಪುದರ್ದೆತ್ತಿನೆಕ್ ಕಾಣಿಕೆಲ್ಲ ಪಾಡ್ದು ದೈವಡ ಕ್ಷಮೆನು ಕೇಂದನು ಅಂಚಿಡ್ದ ಅವರ ಆರು ಪಣ್ಣಿನ ಪಾತೆರ ಪಿರದೆ ತೊಂಡೇರು ಅಂಚ ಎಂಕಲ್ ಪಣ್ಣಿನ ಪಾತೆರನು ಪಿರದೆ ತೊನ್ಯ ಅಂದು ಪಂಡ್ರದು ರಡ್ಡು ಪಾತೆರನು ಮುಗಿಪಾವೆ. ಕದ್ರಿ ಬಾರೆಬೈಲ್ದ ಶ್ರೀ ವಾರಾಹಿ ಪಂಜುರ್ಲಿ ದೈವಗ್ ಚಿತ್ರ ನಟೆಯೋರಿ ಪರಕೆ ನೇಮ ಕೊರನ ವಿಷಯ ಒಂತ ವಿವಾದಗೆ ಕಾರಣ ಆದಿತ್ತನು ಇಂದೆತ್ತ ಬಗೆಟ್ಟು ವಿವಾದಗೆ ಸ್ಪಷ್ಟನೆ ಕೊರನಗ ದೈವಸ್ಥಾನದ ಆಡಳಿತ ಸಮಿತಿ ಗೌರವಾಧ್ಯಕ್ಷರು ರವಿ ಪ್ರಸನ್ನರು ತಮ್ಮಣ್ಣ ಶೆಟ್ಟಿ ಬೊಕ ಶ್ರೀ ಕ್ಷೇತ್ರದ ಕೊಂಡಾಣದ ಪುದರ್ನು ಉಲ್ಲೇಖ ಮಲ್ತದಿತ್ತೇರು ಇಂದೆತ್ತ ಬಗೆಟ್ಟು ಶ್ರೀ ಕ್ಷೇತ್ರ ಕೊಂಡಾಣದ ಆಡಳಿತ ಸಮಿತಿ ಬೊಕ ಗುರಿಕಾರ್ಯರು ಸ್ಪಷ್ಟನೆಕೆಯನ್ನು ಪೊರ್ತುಡು ತಂಕಲ್ನ ಪಾತೆರದ ತಪ್ಪುನು ಮನವರಿಕೆ ಮಲ್ತದು ಶ್ರೀ ಕ್ಷೇತ್ರ ಕೊಂಡಾಣಗ ಅಂಗಾರೆ ಕಾಣೆ ಬತ್ತದು ತಂಕುಲು ಪಂಡಿ ಪಾತೆರೆಗೆ ಮಾಪು ನಟ್ಟೊಂದು ಶ್ರೀ ಕ್ಷೇತ್ರಗೆ ಕಾಣಿಕೆ ಒಪ್ಪಿಯಾಯರು ತಾನ್ಲ ಕದ್ರಿ ಬಾರೆಬೈಲ್ ಜಾರಂದಾಯ ಕ್ಷೇತ್ರದ ಬಗೆಟ್ ಪಾತೆರನ ವಿಷಯ ಪಿರದೆತೊನ್ವೆ ಪಂಡದು ತಮ್ಮಣ್ಣ ಶೆಟ್ಟರ್ಲ ಒತ್ತೊಂಡೇರು ಇಂಚ ವಿವಾದದ ವಿಷಯ ಶ್ರೀ ಕ್ಷೇತ್ರದ ಕೊಂಡಾಣದ ನಡಿಟು ಇತ್ಯರ್ಥ ಆದು ಕೊಂಡಾಣದ ಪಿದೈದ ಆವರಣಡು ನೆತ ಬಗೆಟ್ ಸುದ್ದಿಗೋಷ್ಠಿ ನಡಪಾದು ತಂಕಲ್ನ ಹೇಳಿಕೆಯನ್ನು ಕೊರದು ವಿವಾದದ ವಿಷಯ ದೈವಾರಾಧನೆ ವಿಚಾರಗಳು ಅನೇಕ ವರ್ಷದಿಂಚಿ ಧ್ವನಿದೆತ್ತೊಂದುಲ್ಲ ದಯದಿದು ಒಂದು ಸಂಘರ್ಷದ ಮನಸ್ಸಿಗೆ ಬೇನೆ ಮಂತೊಂದು ಒರಿಯಕೋರಿ ಖಂಡಿತ ಎಂಕುಲು ಮಂತೊಂದು ಪೋತುಜ ಅನೇಕ ಸರ್ತಿ ದೈವಾರಾಧನೆಗೆ ಸಂಬಂಧಪಟ್ಟಂಚಿನ ಕರ್ಮಾಂಗದ ವ್ಯತ್ಯಾಸ ಕೆಲವು ಸಮಸ್ಯೆ ಬಂದಾಗ ಎಂಕಲ ಬಂದಾಗ ಎಂಕುಲೈನು ಸುರುಕು ಪಾತೆರೊಂದು ಬತ್ತ ಬುಕ್ಕ ಒಂಜಿ ಫಲಪ್ರದಾಯರ ಶುರುವಾದ ಆ ಪ್ರಕಾರ ಪಾತೆರದ ಮುರಾನಿಲ್ ಅಂಚನೆ ಇಂಕುಲು ಎಂಚಿನಾಗೆಂಡ ಮುರಾನ್ಲ ಈ ವಿಚಾರಧಾರೆ ಬಂದಾಗ ಜಾರಂದಾಯ ಕ್ಷೇತ್ರದ ಬಗ್ಗೆ ಆವಡು ಆ ಜಾರಂದಾಯನ ಬಗ್ಗೆ ಆವಡು ಎಂಕುಲು ಎಲ್ಲೆಲ್ಲ ನನ್ನಲ್ಲ ನೆಕ್ಕು ದುಂಬಲು ಎಂಕುಲೈನ ದಿಪ್ಪುಜ ಎಂಕಲಿಗಲ್ತ ನಡವಲ್ದ ಬಗ್ಗೆಲ್ಲ ಎಂಕಲಿಗೈನ ಓಲ್ ಅಂದು ವಿಚಾರದಾದ ಅಂತ ಕೆನ್ನಾಗ ಎಂಕುಲು ಭಾರಿ ದುಂಬುರ್ದೇ ಈ ಕಾಂತಾರದ ಬಗ್ಗೆ ವಿಷಯ ಬಗ್ಗೆ ಜನಕ್ಕಳಿಗೆ ಮುಟ್ಟುನೆತ್ತ ಬಗ್ಗೆ ಎಂಕುಲು ಕೆಲವೊಂದು ಜನಜಾಗೃತಿದ ದೃಷ್ಟಿ ಬಣ್ಣ ಎಂಕಲಿಗೆ ಬೇಜಾರಾಪುಜ ಮಂಡ ಸಿನಿಮಾದ ಲೆಕ್ಕ ಎತ್ತನ ಸಿನಿಮಾದ ಪ್ರಮೋಷನ್ ಮಾತ್ರ ಬೇಜಾರಾಪುಜಿ ಎಂಕಲಿಗೆ ಎಂಜಿನ ಮಂಡ ಐಕೆ ನಿಜವಾಯಿನ ನರ್ತನ ವಿಭಾಗದಾಕ್ಲ ಇನ್ನು ಪ್ರಮೋಷನ್ ಮನ್ಪೇರೆ ಪೋನಾಗ ಎಂಕಲಿಗೆ ಒಂಜಿ ನಂಬಿಕೆ ಓಲ ಒಂಜಿ ಸಾತಿ ಬೀದಿದ ಆಪುನ ಆತನ ಅನುಭವ ಆಪುನ ಒಂಜಿ ಬಯೋಟು ಮಾತ್ರ ಎಂಕುಲು ಪಾತಿರೋದು ಮಾತ ಪೋತು ಮುರಲ್ಲ ಅಲ್ಪ ನಡತನ ಘಟನೆದ ಬಗ್ಗೆ ಎಂಕುಲೈನ ಪಾತಿರ್ದ ಆ ಪ್ರಕಾರ ಎಂಕುಲೈನ ಪಾತಿರೊಂದು ಪೋನಾಗ ಎಂಕಲಿಗೆ ಕೆಲವೊಂದು ವಿಚಾರಧಾರೆ ಜನಕ್ಕಳಿಗೆ ಅರ್ಥನ ಅಲ್ಪ ಕಟ್ಟುನ ವಾರ 5 ವಿಷಯ ಮತ್ತು
ಪಾತೆರ್ದ ಎಂಕುಲು ಪಾತೆರ್ನೆಕ್ಲ ಒಂಜೊಂಜಿ ಇನಿ ಬೇತೆ ಬೇತೆ ಜಾಗೆಡ್ಲ ಪುದರ್ ಬದಲನೆತ್ತ ಬಗ್ಗೆಲ್ಲ ಎಂಕುಲೈನ ಪ್ರಸ್ತಾಪ ಒಂದೆತ್ತದ ನನಗೂ ಇನ್ನಿರ್ದು ಮಿತ್ತದ ಆ ಪುದರ್ ಗಾವಡು ಆ ಕ್ಷೇತ್ರ ಗಾವಡು ಅವು ಎಂಕ್ಲೆಗೆ ಓಲ್ಲ ಒಂದು ಉಜ್ಜಿ ಇನ್ನು ಆ ವಿಚಾರಂಜನ ಬಂಡ ಅಲ್ಪ ಈತ ಬತ್ತನೀತೆ ತಮ್ಮನ ಶೆಟ್ಟಿನ ಮಿತ್ತೆ ಅಪವಾದ ಪಾಠನ ಕಾನೂನ ಕ್ರಮ ತೂತೊಲಿ ಒಂದು ಕ್ಷೇತ್ರದ ಪುದರದೊಟ್ಟಿಗೆ ಎನ್ನ ಆತ್ಮೀಯರು ಬಹುಶಃ 20 ವರ್ಷದಿಂಚಿನ ಎಂಕಲ ಆತ್ಮೀಯತೆ ಎಂಕಲೆಗುಂಡು ಎಲ್ಲೆಲ್ಲ ಆತ್ಮೀಯತೆ ಈ ವಿಚಾರದ ಆತ್ಮೀಯತೆ ಎಂಕಲ ಇಪ್ಪುಂಡೆ ಈ ಒಂಜಿ ಷಣ್ಮುಖ ದೇವಸ್ಥಾನ ಬೊಕ್ಕೊಂಜಿ ಕೊಂಡಾನ ಬೊಕ್ಕ ಇಂಚ ಬೇತೆ ಬೇತೆ ದಿಗಡೆ ಕಲವಾತನ ಅಪ್ಪ ಇರೇ ಕಲವ ಆನಗ ದಾದಾನ ಬಣ್ಣಗ ಇನ್ನು ಮೀಡಿಯಾಡ್ ಬಣ್ಣಗ ಎಂಚಿನ ಬಂಡ ಆರು ಕಲವಾತನ ಕಲವ ಮಂತದಿರ್ ತಮ್ಮನ್ ಚಿಟ್ ಬಂಡಿರಲ್ಲ ಮೀಡಿಯಾಡು ಎಡಿಟ್ ಮಂತದ ಕೆಲವು ಬಂಗಾರದ ಕೊನಪುನ ಇಂಜ ಮತ ತ್ರಿಶೂಲ ಒಟ್ಟು ಅಂಚಿನ ಮತ ಆತನ ಈತ ಈ ಕ್ಷಣೊಟ್ಟು ಕೊಂಡಾಣದ ಮನ್ನದ ಮಿತ್ತು ಒಂಜಿ ಕಲಾಕಾರ್ಣಿಕದ ಬಗ್ಗೆ ತಿರಿದು ಆರು ಮುಲ್ಪದ ಗುರಿಕಾರ್ನಕ್ಲೆಲ್ಲ ವ್ಯವಸ್ಥಾಪನಾ ಮಂಡಲದ ಅಲ್ಪಲ್ಲ ಏನೋ ಪುದರ್ದಿತ್ತನಿತ ತಪ್ಪದ ಬಗ್ಗೆ ಎಲ್ಲ ಅಡಿ ಕ್ಷೇತ್ರ ಕುರಿಯರು ಪಾಡಿಯರು ಎಂಕಲ್ಡಲ ಆಯ್ನ ವಿಚಾರಧಾರೆಯನ್ನು ಪಾತೆರ್ನಾಗ ಒಂಜಿ ದೈವದ ಕಲಟ್ಟು ತೀರ್ಮಾನನಾಗ ಯಾನ್ ಮಲ್ಲೆ ಪಂಡೊಂದು ಪೋಯರಜ್ಜಿ ಅಲ್ಪಂಜಿ ಐರ್ದಾದ ಎಂಕುಲು ದಾದ ಪಂಡ ಎಂಚಿನ ಲಾವಡು ಎಂಕುಲು ಮಾಧ್ಯಮಡು ನನ್ನ ಬತ್ತನ ಎಂಕುಲು ಮಾಧ್ಯಮದ ವಿಚಾರಗಳು ನನ್ನಲ ಬತ್ತನ ಬೆತೆ ಬೇತೆ ಈ ವಿಚಾರತ್ತು ಬೇತೆ ಬೇತೆ ವಿಚಾರಗಳು ಬತ್ತನ ಎಂಕುಲು ಇಂಚಿನ ಜನಜಾಗೃತಿ ಮಂತೊಂದು ಪೋಪ ಅಂಡ ಇರೆಗೆ ಜಾರಂದಾಯನ ದೇವಸ್ಥಾನದ ಪುದರಡಾವಡು ಜಾರಂದಾಯನ ದೇವಸ್ಥಾನದ ಪುದರಡಾವಡು ಅವು ಅತ್ತೆ ಎಂಕ ಬೊಕ್ಕ ಇರಲ್ತ ಕ್ಷೇತ್ರದ ಬಗ್ಗೆ ಆವಡು ಆಡಳಿತದ ಬಗ್ಗೆ ಆವಡು ಎಂಕಲ್ನ ತೀರ್ನ ಪೋದು ಬೂಲ್ಯ ಬತ್ತೊಂದು ಪ್ರಸಾದ ಎತ್ತೊಂದು ಬರ್ಪತ್ತಂದ ಐನು ಎಂಕುಲೈನ ಪ್ರಸ್ತಾಪ ಮತ್ತು ಮನ್ಪೇರ ಪೋಪುಜ ದುಂಬುಲ ಓಡೆಲೊಂದು ಕ್ಷೇತ್ರಗೆ ಎಂಕುಲಂಚ ಪೋತುಜ ಮೂಲು ಇರೆಗೆ ಅಪಗನಾಗ ಒಂಜಿ ಜಾಗೆಡ್ ತೀರ್ಮಾನ ಎಂಚಿನ ಬಂಡ ಆ ತೀರ್ಮಾನ ಮತ ಬತ್ತನು ಐದಾದ ವಿಷಯ ಆತನು ಎಂಚಿನ ಪಂತಜಿ ಪನ್ಪುನವಲ ಮಾಧ್ಯಮದ ಸತ್ವಲೆಗ ಮಾತ ಗೊತ್ತಿತ್ತು ಯಾನ್ ಪನ್ಪುನು ಮಾತೆರಡಲ ಈ ಕೊಂಡಾಣದ ಮನ್ನಡಿನಿ ಈ ವಿಚಾರಧಾರೆ ಒಂಜಿ ಸಂದೇಶಾದ ಜನಕ್ಲೆ ಮುಟ್ಟೋಡು ಪನ್ಪುನಕ್ಕೆ ಮಾತ ಕ್ಷೇತ್ರಗಳಿಲ್ಲ ಐನಾತ್ ಮೊಬೈಲ್ ಬುಕ್ಕೊಂಜಿ ನನೊಂಜಿ ಜನಕ್ಲೆ ದೇವಸ್ಥಾನಗಳಿನ ಮಾತ ಪ್ರಚಾರದ ದೃಷ್ಟಿ ಬುಕ್ಕೊಂಜಿ ದರ್ಶನ ಮಾತ ಮಂತದು ಒಂಜಿ ಆಕರ್ಷಣೀಯವಾದ ಮನ್ಪುನ ಬರ್ಚಿ ಕಲಾಕಾರ್ನಿಕೊನೆ ಒಪ್ಪುದು ಬರಡು ಅವು ಮಾಧ್ಯಮಡು ಬತ್ತದಾನಾಗ ಐನ ಸರಿ ತಪ್ಪುನು ವಿಮರ್ಶೆ ಮನ್ಪೋಡೆ ಆಪುನು ನಮಕ್ ಐದಾದ ಮಾತೇರಲ್ಲ ಈ ಕ್ಷೇತ್ರೋಡಿನಿ ಬಹುಶಃ ಇನಿ ಮುಲ್ತ ಗುತ್ತಿನ ಮುತ್ತನ್ನೆಲ್ಲ ಬೊಕ್ಕ ನಮ್ಮ ಹರ್ಷ ಮುದ್ದಿಯರ್ನ ಪರವಾದಲ್ಲೊಳ್ಳೇರು ಬೊಕ್ಕ ನಮ್ಮ ಗಿರಿಧಾರಲೊಳ್ಳೇರು మనం ఎంగులు మాతా ఉల్ల అదే పండ ముందు సామాజిక ప్రసన్నీరు వైదిక విభాగంలో ఈ కళంತೂ ಅಂತ ನಕ್ಲಿ ಆಯ್ನಾತ್ ದೈವದ ಕಲಟ್ಟು ಪ್ರತಿ ಒರಿಯಾಗಲ ದೈವ ಸಂಬಂಧಿ ಚಾಕಿರಿದಾಕ್ಲಿಗೆ ನಿಖಲ್ನ ದೈವದ ಅಸ್ಮಿತೆನು ಅತನ ಏರೆಗಲ ಆಟ ನಾಟಕ ಬುಕ್ಕೊಂಜಿ ಮನೋರಂಜನಾ ಕ್ಷೇತ್ರಗೂ ಮಾರಂದೆ ಅತನ ದೈವಾರಾಧನೆ ಮನೋರಂಜನೆ ಆವಂದೆ ದೈವದ ಕಲಾದ ಒರಿಪುಣತ ಮುಖಾಂತರ ಅಲ್ಪ ಫೋಟೋ ವಿಡಿಯೋ ಅಂಚಿನೇನು ಮಾತ ಮಂತದು ಎಡಿಟ್ ಮಂತದು ಜೋಕುಲು ಮಾತ ಪಾಡು ನೀನು ಉಂತಾಡು ಈ ಮನ್ನಿಡ್ದೊಂಜಿ ನೀ ವಿಚಾರಧಾರೆ ಒಂಜಿ ಎಡ್ಡೆ ಸಂದೇಶ ಪಿದಾಯಿ ಪೋಡೆ ಪನ್ಪಣವು ನಮ್ಮೊಂಜಿ ಅಭಿಪ್ರಾಯ ಆತಿ ಕೊಂಡಾಣ ಕ್ಷೇತ್ರಗೂ ಭಾರಿ ಪ್ರಾಮುಖ್ಯತೆ ಅಂತಿರ್ತಾರೆ ಎಂಕಲ್ನ ಅರೇನು ಜೀವನದ ಎಂಕುಲು ವಾ ಕೆಲಸಗಳು ಮಲ್ಲಿ ಕೈಬಾಡುಯ ಅಂಚೆ ಅರ್ನ ಮುಖಾಂತರನೇ ಮೆಕ್ಲೇನು ರೆಡ್ ಜನವನ್ನು ನಾವು ಎತ್ತದ್ದು ಅವಳು ದೈವದ ಎದುರುಡು ಅಯ್ನ ಸರಿ ಮಂತದ್ದು ಬತ್ತನು ಒಟ್ಟಿಗೆ ಬೈದೆ ಎಂಕುಲು ಅಂಚೆ ಐನು ಹಿಡಿದ ಬೊಕ್ಕೊಂಜಿ ಯಾನಿನಿ ಮಾಧ್ಯಮದ ಮುಖಾಂತರ ಎಂಜಿನ ಪಣೋಡು ಬಣ್ಣಗ ಈ ಕ್ಷೇತ್ರ ಒಂಜಿ ತೂತ ಲೆಕ್ಕ ಉಂಡು ಭಾರಿ ಕಾರ್ಣಿಕದ ಕ್ಷೇತ್ರ ಮುಲೆ ಇನಿಲ ಒಂಜಿ ಸಂಪ್ರದಾಯ ಸಂಸ್ಕೃತಿ ಇಂದೆನು ಎಂಕುಲು ಬಿಡ್ತಿಜ ಇನಿ ಮುಟ್ಟ ಕಟ್ಟುಪಾಡಿನ ನೂದು ಪಾಲ ಎಂಕುಲು ಪಾಲನೆ ಮಂತ ಪೋಪ ಗೊತ್ತನದಿ ಇತ ಆಧುನಿಕತೆಗೆ ಎಂಕುಲು ಪೋಪುಜ ಎಂಕುಲು ದುಂಬುದ ಪುರಾತನ ಸಂಪ್ರದಾಯ ಎಂಚಿನಂಡು ಐನೇ ಎಂಕುಲು ಮಂತೊಂದು ಪೋಪನ ತಂದೆ ಅವು ಬಡದು ಎಂಕಲ್ಲ ಒಂಜಿ ಬೊಕ್ಕೊಂಜಿ ಆಸೆ ಬಣ್ಣ ಕೊಂಡಾಡು ಒಂಜಿ ಶಿಸ್ತು ನನಂಜು ಕೂಡ ಒಂಜಿ ಉಂಡೊಂದು ಬಂದದ್ದು ಮಾತೆರೆಗಳೊಂಜಿ ಪ್ರಚಾರ ಆಡ್ಕೊಂಡು ಬಣ್ಣ ಎಂಕಲ್ನೊಂಜಿ ಸ್ವಾರ್ಥಲ ಅಂದು ಬಯಕೆಲ್ಲ ಅಂದು ಅಂಚ ಒಂಜಿನ ಮುತ್ತನ್ ರಡ್ನೆದಾದ ಎಂಕಲಿಗೆ ಮುಲೆ ಇನಿ ಒಂಜಿ ಬಲ ಬೈದಿನ ಅಂಡ ಅವು ಎಂಕಲ ಹಿರಿಯಾಕಲೇನು ಎಂಕುಲು ದುಂಬುದಿ ಉಂಡ ಮುಲೆ ಎಂಕಲ ಪೀರಿಯಡ್ ಎಂಕುಲು ಹಿರಿಯಾಕಲೆ ಗೌರವ ಕೊರ್ರ ಸುರ್ಮಂದ ಊರುಡು ಅಂಚ ನಿರ್ದತ್ರ ಎಂಕಲ ನಾರಾಯಣ ರೈಕುಲು ಕೊಂಡಾಣ ನಾರಾಯಣ ರೈಕುಲು ಅರೆ 92 ವರ್ಷ ಅಂಡ ಇಲ್ಲ 45 ವರ್ಷ ಜವಣಿಯರ ಲೆಕ್ಕ ಬೆಮ್ಮಲೆ ಎಂದಿಕ್ಕೆ ಬೋಡ್ತಾನೆ ಪ್ರತಿ ಒಂಜೆಲ್ಲ ಎಂಕಲಿಗೆ ಸಂಪೂರ್ಣ ಸಹಕಾರ ಆಗಲಿ ಅರ್ನ ಆಶೀರ್ವಾದಲ್ಲ ಎಂಕಲೆ ಉಂಡು ಅಂಚ ನಿರ್ದತ್ರ ಅರ್ನ ಬಾಯಿಡೆ ಬರ್ಪುಂಡು ಕೊಂಡಾಣ ಇನಿ ಒಂಜಿ ಕೊಂಡಾಟದ ಊರಾತ ಎಂಕುಲು ಭಾರಿ ಒಗ್ಗಟ್ಟುಲ್ಲ ಮಾತಿರಲ್ಲ ಮುಲೆ ಒವ್ವೇ ಒಂಜಿ ರೀತಿಯ ಕಲಾ ನನಂಜಿ ಕೂಡ ಒಂಜಿ ಆಸ್ಪದ ಕೊರ್ಪುಜಿ ಎಂಕುಲು ಅಂಚೆ ಅವು ನಾರಾಯಣ ರೈಕುಲು ಇಂದೆಂದು ಇತ್ತ ಪಾತ್ಯರ್ನಾರೆ ನಮ್ಮ ತಮ್ಮನ ಶೆಟ್ರು ಯಾನ್ ಮುಲ್ತ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷೆ ಹರ್ಷರಾಜ್ ಮುದ್ಯಾನ್ ಪಂಡದ್ದು ರವಿ ಪ್ರಸನ್ನ ದೈವಸ್ಥಾನದ ಗೌರವಾಧ್ಯಕ್ಷರಾದಲ್ಲಿ ಅರಸು ಧರ್ಮಜಾರಂದಾಯ ಏಯಾಡಿದ ನೀರು ಕೃಷ್ಣಣ್ಣ ಕದ್ರಿ ಬ್ರಹ್ಮವಾಹಕರು ಕದ್ರಿ ದೇವಸ್ಥಾನದ ದೇವರೇನು ತರಟು ದೀಪನಾರು ಐತೊಟ್ಟಿಗೆ ನಮ್ಮನ ಗೌರವ ಸಲಹೆಗಾರರು ಐತೊಟ್ಟಿಗೂ ದುಂಬುದ ಮಾತ ವ್ಯವಸ್ಥೆಯನ್ನು ತೊಗೊಂಡಿತ್ತದು ಎಂಗ್ಲೆಗಿತ್ತೆ ಸಲಹೆ ಕೊರ್ಪನಂಚಿನ ಸಾಗರ್ ಕನ್ಸ್ಟ್ರಕ್ಷನ್ದ ಗಿರಿಧರ ಶೆಟ್ರು ನಮ್ಮೊಟ್ಟುಗುಲ್ಲೆ ಅಂದು ಕಟ್ಟ ಜಾತ್ರೆ ಎಲ್ಲಂಜಿ 11 ತಾರೀಕು ಕೊಡಿಯೋರ್ನದು ರಾತ್ರಿ 11ನೇ ತಾರೀಕು ರಾತ್ರಿ
ಬಂಡಾರಯ್ಯರದ್ದು 16ನೇ ತಾರೀಕಿಗೆ ನಮ್ಮ ಕಟ್ಟೆ ಜಾತ್ರೆ ದೊಂಪದಲ್ಲಿ ಮಡ್ಪೆರ ಇನ್ನು ಐಕೆ ದೇವರತ್ತನ್ನ ಮಾತೆರ್ಲ ಪರವರ್ದು ವೈದ್ಯನ ಎಂಕಲ ಮಿತ್ರರ ನಕಲು ಮಾತೆರ್ಲ ಒಂಜಿಗಳಿಗೆ ಒಂಜಿ ಟೈಮ್ ಇತ್ತಂದು ಒಂಜಿ ನೇಮದ ಒಂಜಿ ಪೊರುಳು ತೂಲೆ ಒಂದು ಬಂಡದ್ದು ಒಂಜಿ ರಿಕ್ವೆಸ್ಟ್ ಮಾತೆರಲ್ಲ. ಎಲ್ಲ ಮಾಧ್ಯಮ ಮಿತ್ರರಿಗೆ ಧನ್ಯವಾದಗಳು. ಧನ್ಯವಾದಗಳು. ನಾಳೆ ತಮ್ಮಣ್ಣ ಶೆಟ್ರೆ ನಾಳೆ ಒಂದು ನಮ್ಮ ಕ್ಷೇತ್ರಕ್ಕೆ ಬರ್ತೀರಿ ಅಂತ ಬಕ್ಕೊಂಜಿ ಶ್ರೀ ಕ್ಷೇತ್ರ ಕೊಂಡಾಣ ಪಿಲಿಚಾಮುಂಡಿ ಬಂಟ ಮುಂಡತ್ತಾಯ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರು ಹರ್ಷರಾಜ್ ಮುದ್ಯ, ಶ್ರೀ ಕ್ಷೇತ್ರದ ವಂಜನೆ ಗುರಿಕಾರ್ಯರು ಮುತ್ತಣ್ಣ ಶೆಟ್ಟಿ, ಪರಿಸರದ ಹಿರಿಯರು ನಾರಾಯಣ ರೈ, ಕದ್ರಿ ಶ್ರೀ ಮಂಜುನಾಥ ಕ್ಷೇತ್ರದ ಕೃಷ್ಣ ಕದ್ರಿ, ಉದ್ಯಮಿ ಗಿರಿಧರ್ ಶೆಟ್ಟಿ ಸುದ್ದಿಗೋಷ್ಠಿ ಒಟ್ಟಿಗೆ ಇತ್ತೀರು ಇತ್ಯರ್ಥ ಆಂಡು.